ಡಿ ಪ್ರೊಡಕ್ಷನ್ ಲಾಂಛನಡು ರಂಜಿತ್ ಸಿ ಬಜಾಲ್ ನಿರ್ದೇಶನಡು ಡಾಲ್ಫಿ ಡಿಸೋಸ ನಿರ್ಮಾಣಡು ತಯಾರಾಯಿನ 90 ml ತುಳು ಚಲನಚಿತ್ರ ಕುಡ್ಲದ ಭಾರತ್ ಮಾಲ್ಡ್ ಶುಕ್ರವಾರ ಕಾಂಡೆ ತೆರೆಗೆ ಬಿಡುಗಡೆ ಅಂಡು ಬೆಂಜನ ಪದವು ಕೊರಗಜ್ಜ ಕ್ಷೇತ್ರದ ವಿಜಯ ಇಂಬೆರು ತುಡರು ಬೆಳಗಾದ ಸಿನಿಮಾನು ಉದಿಪನ ಮಲ್ತದು ತುಳುಟು ಎಡ್ಡ ಅಭಿರುಚಿದ ಸಿನಿಮಾಲು ಬರಂದುಪ್ಪುನವು ದಿಂಜ ಖುಷಿತ ವಿಷಯ ಇನಿ ಬಿಡುಗಡೆ ಅವಂದುಪ್ಪುನ 90 ml ತುಳು ಸಿನಿಮಾ ತುಳು ಪ್ರೇಕ್ಷಕರನ್ನ ಮನಸ್ಸನ್ನು ಗೆಂದಾಡು ಮನಸ್ಸನ್ನು ಮುಟ್ಟಾಡು ಪಂಡದು ಇಡೀ ಚಿತ್ರತಂಡಗೆ ಎಡೆಪು ಬಯಕೀರು ಮಾತರಿಗಳ ಸೊಮ್ಮೆಲು ನಮ್ಮನ್ನು ಕಾತೊಂದು ಬರ್ಪಿನ ಹತ್ತಿರ ಅಪ್ಪ ರಾಜರಾಜೇಶ್ವರಿಗೆ ಮನಸಾರ ಸುಗಿತೊಂದು ನಮ್ಮೊಂದು ಬೈದಿನ ಹಂಚಿನ ಕೊರಗತ್ತನಿಯಜ್ಜನ್ನು ಮನಸಾರ ಸುಗಿತೊಂದು 90 ml ಹುಲ್ಲುಗಣ ಬರ್ಪಿನ ಹಂಚಿನ ಸಿನಿಮಾ ಇಲ್ಲಿ ರಿಲೀಸ್ ಆವೊಂದುಂಡು ನೆಕ್ ಮಾತೆಲ್ಲ ನಿಗಳು ಸಪೋರ್ಟ್ ಮಾಡ್ತದೆ ಈ ಸಿನಿಮಾನು ಗೆಂದಾದುಕೊಂಡು ಬಂದು ಈ ಮೂಲಕ ಎಲ್ಲ ಪ್ರಾರ್ಥನೆ ಮಾಡಿ ಚಿತ್ರ ನಿರ್ಮಾಪಕರು ಪ್ರಕಾಶ್ ಪಾಂಡೇಶ್ವರ ಪಾತಿರಂದು ಸಿನಿಮಾದ ಟ್ರೈಲರ್ ತೂತೆ ಮಲಯಾಳಂ ಚಿತ್ರದ ಲೆಕ್ಕ ಈ ಟ್ರೈಲರ್ನ ತೂನಗ ತೋಜುಂಡು ಸಖತ್ತಾದುಂಡು ಟ್ರೈಲರ್ ಅಂಚಾದು ಮಾತಿರೆಗ್ಲ ಶುಭ ಆವಡು ಪಂಡದು ತೆರಿಪಾಯರು. ನಮಸ್ತೆ ಮಾತಿರೆಗ್ಲ ಮಸ್ತ್ ಖುಷಿ ಒಂದುಂಡು ದಯಪಂಡ ಟೈಟಲೇ ನಮ್ಮ 90 ml ಪಂಡದು ಮಸ್ತ್ ಟೈಟ್ಲ್ ಒಂದು ಮಲಯಾಳದ ಫೇವರ್ ಉಂಟು ಒಂದು ಟ್ರೈಲರ್ ತೂಯೆ ಮಸ್ತ್ ಖುಷಿ ಒಂದುಂಡು ರಂಜಿತ್ ಸಿ ಮೇರ್ನ ನಿರ್ದೇಶನ ಬರೋದುಂಟು ಈ ಚಿತ್ರದ ಯಾಕೆ ಮಂದಿನ ಮಾತಿರೆಗ್ಲ ಬರಡು ಸಕ್ಸಸ್ ಆವಡು ಮಾತಿನ ಸಪೋರ್ಟ್ ನಮಗೆ ಥ್ಯಾಂಕ್ ಯು ವೆರಿ ಮಚ್. ಉದ್ಯಮಿ ಚಿತ್ರ ನಿರ್ಮಾಪಕಿ ಲಾಂಚುಲಾಲ್ ಪಾತೆರೊಂದು 90 ml ಸಿನಿಮಾ ಟೈಟಲ್ ಡಿಫ್ರೆಂಟ್ ಆದುಂಡು ತುಳುವೇರು ಮಾತೆರ್ಲ ಸಿನಿಮಾನು ತೂದು ಗೆಂದಾವಡು ಪಂಡದು ಸಿನಿಮಾ ತಂಡಗೆ ಶುಭ ಹಾರೈಸಿಯರು. ಫಸ್ಟ್ ಆಫ್ ಆಲ್ ನಮಸ್ತೆ ಮಾತಾಡಿಲ್ಲ ತುಳು ಇಂಡಸ್ಟ್ರಿ ಬ್ಯಾಕ್ ಟು ಬ್ಯಾಕ್ ಎಡ್ ಲೆವೆಲ್ പോകുന്നുണ്ട് 90 ml ಅಂತೂ ವಿನಿತ್ ಪೈನ ನಾರ್ಮಲಿ ಅಂಚೆ ತೂತಿಜ ಬಟ್ ಅದು ಮೂವಿ ಡಾಡ್ಲ ಎಂಚು ಪಂಡ ನಿಮ್ಮ ತೂಕ ಅಂಚೆ ಬಂದು ಸೊ ಆಲ್ ದ ವೆರಿ ಬೆಸ್ಟ್ ಮಾಡಬೇಕು 90 ml ನಿಜ ಜೀವನದ ದೂರ ಉಪ್ಪಡು ಆಂಡ ಸಿನಿಮಾ ನಂಗೆ ಮಾತೆರೆಗಳ ಕೈತಲಾವಡು ಚಿತ್ರತಂಡಗೆ ಮಲ್ಲ ಯಶಸ್ಸು ತಿಕ್ಕಡು ಪಂಡದು ಚಿತ್ರನಟಿ ಅರ್ಜುನ್ ದೇವ್ ಶುಭ ಹಾರೈಸಿಯರು. ಸುರುತ ಪ್ರೋಗ್ರಾಮೆ ಬಾರಿ ಸಿಂಕ್ರೊನೈಸೇಷನ್ ಇದ್ದಾರೆ 90 ml ಅವೇನು ಹೋಸ್ಟ್ ಮನ್ಪುನ್ ಮದು ಬಾರಿ ಸಿಂಕ್ರೊನೈಸೇಷನ್ ಯಾನ್ ಪನ್ಪಿನ ಇದ್ದೆ 90 ml ನಿಜ ಲೈಫ್ ದೂರ ಹೋಗ್ಪಡು ಅಂಟ 90 ml ಸಿನಿಮಾ ನಮ್ಮ ಮನಸ್ಸಿಗೆ ಮಸ್ತ್ ಕೈತಲಾವಡು ಖಂಡಿತವಾದ ರಂಜಿತ್ ಒಂದು ಎಡ್ಡ ಟೆಕ್ನಿಷಿಯನ್ ಅಂದ ಟ್ರೇಲರ್ ತುನ ಗೊತ್ತಾಪುಂಡು ವಿನೀತ್ ಒಂದು ಅದ್ಭುತ ಕಲಾವಿದೆ ನಮ್ಮ ತುಳುನಾಡದ ಅಂಚನೆ ಎನ್ನ ಕ್ಲೋಸ್ ಫ್ರೆಂಡ್ ರೋಷನ್ ಶೆಟ್ರಲ್ ಒಲ್ಲೇರು ಬಾರಿ ತೇಲಿಕೆ ಹೆಂಗೆ ಕಾರಣ ಇದು ಏತು ಮೋಕೆ ಬಂಡ ಒರಂಬ 15ಕ್ಕೆ ಬರ್ತದೆ ಅನ್ನ ಮೂರು ಕಾತುಕೋದೆ ಆ ಲೆಕ್ಕಡಿ ಯಾನು ಐಡಿಯಲ್ಸ್ ಚಾಲ ಬರೀ ಅನ್ನ ಲೆಕ್ಕಡಿ ಸೊ ಖಂಡಿತವಾದ ಎಡ್ಡೆವಾಡು ಮಸ್ತ್ ಮಲ್ಲ ಯಶಸ್ವಿ ಸಿನಿಮಾಗೆ ತಿಕ್ಕಡು ಬಂದು ನಾನು ಇಡೀ ತಂಡಕ್ಕೆ ನೋಡಿ ಥ್ಯಾಂಕ್ ಯು. ಪಿರಿಯಡ್ ಬಂದಾಗ ನನಗೆ ಗೊತ್ತಾಗುತ್ತೆ ಜಿಮ್ಮಲ್ಲಿ ಪಿಕ್ಚರ್ ರಿಲೀಸ್ ಆಗ್ಬಂಡದು ಬಂಡ ಸಿಂಪಲ್ ಆದ ಮಧ್ಯೆ ಆಂಡ ಸೋಷಿಯಲ್ ಮೀಡಿಯಾ ಭಾರಿ ಮಲ್ಲ ಟ್ರೆಂಡ್ ಮಾಡಿ ಸುರುಕಾದ ಒಂಜಿ ವಿಷಯ ಪಂಡ್ರಪುಂಡು ಅದು ಪಂಡ ತುಳು ಇಂಡಸ್ಟ್ರಿ ಮಾತ್ರ ಅದು ಇಂಚ ಒಂಜಿ ಓಪನಿಂಗ್ ನಡಪುಂಡು ಅದು ಪಂಡ ಪೂರ ಆಕ್ಟರ್ನ ಕುಲ್ಲ ಬರ್ತದೆ ಒಂಜಿ ಸಿನಿಮಾಗೋಸ್ಕರ ಸೇರೋನೊಂದು ಪಂಡ ಮಲ್ಲ ವಿಷಯ ಬೆತ್ತ ಹೋಗ ಒಂದು ಇಂಡಸ್ಟ್ರಿ ಓಪನ್ ನಡಪಂಡು ಇಂಡಸ್ಟ್ರಿ ನಡತೊಂದುಂಟು ಮಸ್ತ್ ಖುಷಿ ಒಂದು ಒಂಜೆ ವೇದಿಕೆ ನಮಗೆ ಮಾತ್ರ ಅಂತುಯರ ರಂಜಿತ್ ಒಂಜಿ ಎಡ್ಡೆ ಟೆಕ್ನಿಷಿಯನ್ ಅರ್ಜುನ್ ಭಾಯ್ ಪಲ್ಲಗನೆ ಸಿನಿಮಾದ ಟ್ರೈಲರ್ ಟೀಸರ್ ತೂನಗಿನ ವಿಷಯ ಗೊತ್ತಾಗ್ಬೋದು ಒಂಜಿ ಡಿಫ್ರೆಂಟ್ ಶೇಡೆಡ್ ಎನ್ನ ಪ್ರಕಾರ ವಿನೀತ್ ಈ ಸರಿ ಬರೋದಪ್ಪು ಅರಂಜ ಒಂದು ವಿಷಯ ಮಸ್ತ್ ದೂರ ಇತ್ತಿಲ್ಲ ಆ ವಿಷಯ ಈ ಸರಿ ಮಸ್ತ್ ಕ್ಲೋಸ್ ಇತ್ತಿಲ್ಲ ಕುಲ್ಲೇರು ಸೊ ವಿ ಆರ್ ಈಗರ್ಲಿ ವೇಟಿಂಗ್ ಫಾರ್ ದ ಮೂವಿ ಮಸ್ತ್ ಎಡ್ಡೆ ಅವಡ್ ಸಾಂಗ್ಸ್ಲ ಮಸ್ತ್ ಪೊರ್ಲು ಬೈದ ನಮ್ಮ ಮಾತೆಲ್ಲ ಕಾತೊಂದಪ್ಪನ ಸಿನಿಮಾ ನಾನು ಮುಂದೆ ಬರ್ತು ರಿಲೀಸ್ ಆಗ್ಬೋದು ದೇವರ ಈ ಸಿನಿಮಾನ 90 ml ಒಂಜಿ ಫುಲ್ ಬಾಟ್ಲ್ ಮಾಡಿ ಥ್ಯಾಂಕ್ ಯು. ಮಾತರೆಗ್ಲ ನಮಸ್ಕಾರ ಶುರುವಾದೆ ಇಡೀ ತಂಡಾಗ ರಂಜಿತ್ ಗಾವಡೆ ವಿನು ಗಾವಡೆ ರೋಷನ್ ಭಾಯ್ ಗಾವಡೆ ಮಾತರೆಗ್ಲ ಆ್ಯಂಡ್ ಪ್ರೊಡ್ಯೂಸರ್ ಆದ ಡಾಲ್ಫಿ ಸರ್ ಗಾವಡೆ ಅಡ್ಡೆ ಅವಾಡೆ ಈ ಸಿನಿಮಾ ಗೆಂದದ ಕೋರ್ಲೆ ಇಂಚನೆ ಒಂಜಿ ದಿನ ಅಂತ ಬರ್ಪುಣು 2ನೇ ದಿನ 3ನೇ ದಿನ 4 ಇಡೀ ವಾರ ಇಂಚನೆ ಬರೋದು ಪ್ಲೇ ಈ ಸಿನಿಮಾ ಗೆಂದದ ಕೋರ್ಲೆ ಆಲ್ ದಿ ವೆರಿ ಬೆಸ್ಟ್ ಟು 90 ml. ಗಾಡ್ ಬ್ಲೆಸ್. ಮಾತರೆಗ್ಲ ನಮಸ್ಕಾರ ಇದು ಇವತ್ತಿನ ಮಾತರೆಗ್ಲ ಥ್ಯಾಂಕ್ ಯು ನೆಕ್ಸ್ಟ್ ನಮ್ಮ ಮೂವಿಗೆ ಸಪೋರ್ಟ್ ಮತ್ತೆ ಬರ್ತನೆ ಈಗ ಸ್ವರಾಜ್ ಹೀರೋ ಅರ್ಜುನ್ ಥ್ಯಾಂಕ್ ಯು ಸೋ ಮಚ್ ಪೂರಕ್ಲೆ ಬರ್ತನೆ ಈಗ ಯಾನು 7 years ಆಯ್ಬೊಕ್ಕ ಗಿರ್ಗಿಡ್ದ ಸಕ್ಸಸ್ ಆಯ್ಬೊಕ್ಕ ಒಂಜಿ ಮೂವಿ ಮಲ್ತಂದಲ್ಲ ಆಫ್ಟರ್ ವೆರಿ ಲಾಂಗ್ ಟೈಮ್ ಸೊ ಮಸ್ತ್ ಖುಷಿ ಉಂಡು ತುಳು ಭಾಷೆಡು ವಾಪಸ್ ಒಂಚು ಮೂವಿ ಮಲ್ಪಟ್ಟು ಬಂದ ಆಸೆ ಇತ್ತು ನಾವಿತ್ತೆ ಈಗ 90 ml ಮುಖಾಂತರ ಅವಕಾಶ ಬೈದ್ರೆ ಈಗ ಸೊ ಹೆಂಗೆ ಗೊತ್ತು ದಾದ ಪಾತ್ರ ನಲ್ಲಿದ್ದೆ ಮೂವಿ ರೆಡಿ ಉಂಡಿತ್ತು ಒಂಚೂರು ಕೊಡ್ತಾರೆ ಮೂವಿ ನಿಕ್ಲಿಕ್ಕೆ ಮಾತಾಡ್ಲಿಕ್ಕೆ ಎದುರು ಕನೊಂದಿಲ್ಲ ನಮ್ಮ
ದಯಮಾಡಿ ತೂಲೆ ಸಪೋರ್ಟ್ ಮಲ್ಪಲೆ ಬಂದಕ್ಕೆ ಏನೋದಿಲ್ಲ ನಿಕ್ಲಿನ ಮಾತ್ರ ಆಶೀರ್ವಾದ ನಿಕ್ಲಿನ ಟೀಮ್ ತುಂಬ ತಿಕ್ಪಾಡು ನಮ್ಮ ಈ ಮೂವಿನ ಒಂಚು ಮಲ್ಲ ಸಕ್ಸಸ್ ಆಪ್ಲೇಕ ಮಲ್ಪಲೆ ಬಂದಕ್ಕೆ ಏನೋದಿಲ್ಲ ಥ್ಯಾಂಕ್ ಯು ಇದು ಬೈದಿನ ಮಾತಾಡಲ್ಲ ಥ್ಯಾಂಕ್ ಯು ಸಿನಿಮಾ ರಿಲೀಸ್ ಮಾತಾಡಲ್ಲ ತೂಲೆ ಅದೇ ಥ್ಯಾಂಕ್ಸ್ ಮಾತಾಡಲ್ಲ ಈ ಇಂಡಸ್ಟ್ರಿಗೆ ಈ ಸಿನಿಮಾ ಯಾರು ಮಸ್ತ್ ಸ್ಪೆಷಲ್ ಅಂಚ ನಾವು ಇಂಚ ಅಂತ ಬಂದದಾಲ ಬಂದ್ಬೋದು ಇನ್ನೊಂದು ಭಾರಿ ಸಿಂಪಲ್ ಆಗಿನ ಸಿನಿಮಾ ಒಂದು ಜಾತ ಕಾಮಿಡಿ ದೊಟ್ಟಿಗೆ ಒಂದು ಜಾತ ಇಮೋಷನ್ ಆಗಿನ ಕನೆಯರ್ ಟ್ರೈ ಮಲ್ದ ಬರದದ ಮಿತ್ತು ಸೊ ಅವೇನು ಇಡೀ ತುಳುನಾಡು ಸ್ವೀಕಾರ ಮಲ್ಪುನ ಒಂದು ಎಂಗ್ಳು ಎನ್ನದ ಸೊ ಅಂಚಾದ ಗೊತ್ತು ಎಂಚ ಬುದ್ಧಾದ ಅಂತ ಎಂಗುಲ್ ಒಂದು ನರ್ವಸ್ ಉಡುಲ್ಲ ಎಂಗುಲ್ ಅಂಚ ಸೊ ಪ್ರೀತಿ ದೀದು ಬತ್ತಿನಿಗೆ ಮಾತರೆಗಳ ಥ್ಯಾಂಕ್ ಯು ಆ್ಯಂಡ್ ನಿಕ್ಲಿನ ಸಪೋರ್ಟ್ ದಾದೊಂಡ ಇಂಚನ್ ಎಪ್ಪಾಡು 90 ml ತಂಡದ ಬಿತ್ತು ಅಂಚನ್ ಎಂಗ್ಲ ಪ್ರೊಡ್ಯೂಸರ್ ಡಾಲ್ಫಿ ಸರ್ ಪೂರೈಕ್ಲ ರೀತಿಯ ಸಪೋರ್ಟ್ ಮಾಡಿದೆ ಈ ಸಿನಿಮಾನ ಎದುರುಕನೇ ತೆರೆತ ಬಿತ್ತು ಸೊ ಅಂಚ ಥ್ಯಾಂಕ್ ಯು ಮಾತಾಡಿಗಳ ಬಂದು ಒಂದು ಜೋರ್ದ ನಾಟಿಗೋರ್ಲೆ ಮಾತಾಡಿಲ್ಲ ನಮ್ಮ ಇಂಡಸ್ಟ್ರಿಗೆ ಇಂಚಿನ ಸಿನಿಮಾ ಬರೋದು ಉಪ್ಪಾಡಲು ಬಂದು ಅಂಚನ ಮಧು ಥ್ಯಾಂಕ್ ಯು ಸೋ ಮಚ್ ಕಾರ್ಯಕ್ರಮ ನಿರೂಪಣೆ ಬಂದಿರಕ್ಕೆ ಅಂಚಿನ ಬತ್ತಿನಂಚಿನ ಮಾತಾರೆ ಥ್ಯಾಂಕ್ ಯು ಸೋ ಮಚ್ ನಿರ್ಮಾಪಕರು ಡಾಲ್ಫಿ ಡಿಸೋಜಾ, ಚಿತ್ರನಟಿ ಸ್ವರಾಜ್ ಶೆಟ್ಟಿ, ಸಿದ್ಧಾರ್ಥ್, ತ್ರಿಶೂಲ್ ಶೆಟ್ಟಿ, ಆನಂದ್ ಕುಂಪಲ, ಜಗನ್ನಾಥ್ ಶೆಟ್ಟಿ ಬಾಳ, ಮೋಹನ್ ಕೊಪ್ಪಳ, ಚಿತ್ರದ ನಾಯಕ ನಟಿ ವಿನೀತ್ ಕುಮಾರ್, ರುಹಾನಿ ಶೆಟ್ಟಿ, ರೋಷನ್ ಶೆಟ್ಟಿ, ಶೈಲಶ್ರೀ, ಧೃತಿ, ನಿರ್ದೇಶಕರು ರಂಜಿತ್ ಸಿ ಬಜಾಲ್, ತುಳಸಿದಾಸ್ ಮಂಜೇಶ್ವರ್ ಇಂಚಿತ್ತಿ ಪ್ರಮುಖರು ಕಾರ್ಯಕ್ರಮಗಳು ಪಾಲ್ಪಡೆದಿದ್ದರು. ವಿ ಜೆ ಮಧುರಾಜ್ ನಿರೂಪಣೆ ಮಲ್ತೇರು.